ಸೌಂಡ್ ಇದು ಕೆಬಿ ಕುರ್ಪ ಬೇರು ಎಣ್ಣ ಪುದರ್ ಪಂದು ಎಣ್ಣ ಬೇಲೆದ ವಿಷಯ ಪ್ಲೇಸ್ದ ವಿಷಯ ಯೂಟ್ಯೂಬ್ದ ವಿಷಯ ಮಾತು ಸೇರ್ಪದೊಂದು ಸಾಂಗ್ ಮಲ್ದೇರು ಮಸ್ತ್ ಖುಷಿ ನಾವನಾಗ ಲೈಫ್ ಎಣ್ಣಿದಿಜ್ಜಿ ಎನ್ನ ಈತ ಜನ ಎಂಕ್ ಪಿರವುಡು ಪಣೊಂದುಳ್ಳೇರು ಪಂದನಾಗ ಈ ಜನ ಎಂಕ್ ಈತಲ ಸಪೋರ್ಟ್ ಮಲ್ತೊಂದುಂಡು ಪಂಡ ಮಸ್ತ್ ಖುಷಿ ದುರುಡು ಎಡ್ಡೆ ಪಾತಿರ್ದು ಪಿರವುಡು ಚೂರಿ ಪಾಡುವೇರು ಆಂಡ ಆ ಜನಕ್ಕಲ್ನ ನಡುಟ್ಟು ಒಂಜಿ ಜನ ಎಂಕ್ ಇತ್ತೆಲ್ಲ ಸಪೋರ್ಟ್ ಮಲ್ತೊಂದುಳ್ಳೇರು ಪಂಡಾಗ ಮಸ್ತ್ ಖುಷಿ ಸುಧೀಶಾ ತುಳುನಾಡದ ಪೆರುಮೆದ ಪೊನ್ನು ನಮ್ಮ ಮೋಕೆದ ಯೂಟ್ಯೂಬರ್ ಶಂಭು ಗುಡ್ಡೆಡ హలో వెల్కమ్ బ్యాక్ టు మై యూట్యూబ్ ఛానల్ రిచుతురు టాక్ సో ಏರ್ ಮಾಜನ ಚಾನಲ್ ಸುರುಕು ಒಂದುಳ್ಳಾರು ಬೇಗ ಪೋದು ಫಸ್ಟ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಎನ್ನ ವ್ಲಾಗ್ ತೂವೊಂದು ಬಲೆ ಸೊ ಇನಿ ಒಂಥರ ಸ್ಪೆಷಲ್ ವ್ಲಾಗ್ ಪಂದೆ ಪನೊಲಿ ಸೊ ಒಂಜಿ ವ್ಲಾಗ್ ಅಪ್ಲೋಡ್ ಮಲ್ತೆ ಸೇಮ್ ಡ್ರೆಸ್ ಸೇಮ್ ಬ್ಯಾಕ್ಗ್ರೌಂಡ್ ತೋಜೊಂದು ಉಂಟುನಿಕ್ಲೆಗ ಸೊ ದಾದ ಪನ್ನಾಗ ಒಂಜಿ ಸರ್ಪ್ರೈಸಿಂಗ್ ವ್ಲಾಗ್ ಎಂಕೋಸ್ಕರ ಎಂಕ ಪಂದೆ ಪನೊಲಿ ಎಂಕೊಂಥರ ಸರ್ಪ್ರೈಸಿಂಗ್ ಮಸ್ತ್ ಎಮೋಷ್ನಲ್ ಆಗಿ ಆ ವಿಡಿಯೋ ಅಯ್ಯೋ ಸ್ಟಾರ್ಟಿಂಗ್ ಇಡೇ ಪಂದು ಬಿಡಿ ಸೊ ವಿಡಿಯೋ ಅತ್ತು ಒಂಜಿ ಬೇತೇನೆ ಸರ್ಪ್ರೈಸ್ ಸೊ ವಿಡಿಯೋ ಅತ್ತು ಪ್ರಾಮಿಸ್ ಅದು ವಿಡಿಯೋ ಅತ್ತು ಒಂಜಿ ಸರ್ಪ್ರೈಸಿಂಗ್ ಮಸ್ತ್ ಖುಷಿ ಆ್ಯಂಡ್ ವಿಡಿಯೋ ರಿಲೇಟೆಡ್ ಅಂಚೆ ಅದು ನೆವರ್ ಇಮ್ಯಾಜಿನ್ ಪಂದೆ ಪನೊಂಡಿ ದ ಪನ್ನಾಗ ದುಂಬುರ್ದು ಎಂಕೊಂಜಿ ಮಸ್ತ್ ಡ್ರೀಮ್ಸ್ ಇತ್ತುಂಡು ಪನ್ನಾಗ ಯೂಟ್ಯೂಬರ್ ಒಂಜಿ ಆವೋಡು ಪಂದು ಆಸೆ ಇತ್ತು ಬಟ್ ಯೂಟ್ಯೂಬ್ ಮಲ್ತೊಂದುಲ್ಲ ಯೂಟ್ಯೂಬರ್ ಪಂದು ಆತಿಜಿ ಸೊ ಯೂಟ್ಯೂಬ್ ಎನ್ನ ಲೈಫ್ ಒಂಥರ ದಾದ ಪನ್ಪುಣಿ ಲಕ್ಕಿ ಪಂದೆ ಪನೊಲಿ ದಾಯ ಪನ್ನಾಗ ಇತ್ತ 5 years 3-4 years ಅವನು ಬರ್ತೇನೆ ಎನ್ನ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ಸೊ ಐಟ್ ಮಸ್ತ್ ಅಪ್ ಆ್ಯಂಡ್ ಡೌನ್ಸ್ ಇತ್ತು ದಾದ ಪಣ್ಣಾಗ ವರ ಮಿತ್ ಹಪ್ಪೊಂಡು ಸಬ್ಸ್ಕ್ರೈಬರ್ ಆವಡ್ ವ್ಯೂಸ್ ಆವಡ್ ವರ ಫುಲ್ ಅದು ಡೌನ್ ಬರ್ತಂಡು ಫುಲ್ ಮೈನಸ್ ಮುಟ್ಟ ಬರ್ತಂಡು ವ್ಯೂಸ್ ಆವಡ್ ಸಬ್ಸ್ಕ್ರೈಬ್ ಎನ್ನ ಏತೋ ಸಾರ ಸಬ್ಸ್ಕ್ರೈಬ್ ಇತ್ತಿನ ಫುಲ್ ಡೌನ್ ಬರ್ತಂಡು ಮಸ್ತ್ ಇರಿಟೇಟ್ ಆದು ಪೋಯೆ ಅವಳ ಮಸ್ತ್ ಟೈಮ್ ಏನು ಮಸ್ತ್ ವ್ಲಾಗ್ಡ್ ಬಂತೆ ಸೊ ದಾದ ಪಣ್ಣಾಗ ಸಬ್ಸ್ಕ್ರೈಬ್ ಮನ್ಫೀರ್ ಬಟ್ ದಾದನ ವ್ಲಾಗ್ ಪಾಡಿ ಜನ ಅನ್ಸಬ್ಸ್ಕ್ರೈಬ್ ಮನ್ಫೀರ್ ಅವು ಒಂಥರ ಹರ್ಟ್ ಫೀಲ್ ಆಂಡ್ ದಾಯ ಪಣ್ಣಾಗ ಎಂಕ್ ಟೈಮ್ ತಿಕ್ಕುಜಿ ವ್ಲಾಗ್ ಮನ್ಪೆರೆ ಮಸ್ತ್ ಅಡ್ಜಸ್ಟ್ ಮಲ್ತದು ಯಾನು ವ್ಲಾಗ್ ಮನ್ಪೆರೆ ಟ್ರೈ ಮನ್ಪುನು ಅಂಡ್ ದಾದನ ಮಸ್ತ್ ಬೇಜಾರ ಒಂದಿತ್ತು ನಿಂಗೆ ವ್ಲಾಗ್ ಮನ್ಪೆರೆ ಸೊ ದಾದ ಮಲ್ತ ಇತ್ತು ರೀಸೆಂಟ್ ಅದು ಏನಿತ್ತೆ ಶಾರ್ಟ್ ವೀಡಿಯೋಸ್ ಯಾನ್ ಮಸ್ತ್ ವೀಡಿಯೋಸ್ ತಿಪ್ಪೆ ಬಟ್ ಆ್ಯನ್ ಅಪ್ಲೋಡ್ ಮಂತು ದುಪ್ಪುಜಿ ಐನ್ ಎದ್ದಿದುಪ್ಪೆ ಜಸ್ಟ್ ಅಂಚ ಐನ್ ಎಂದದ ಮಲ್ತೆ ಪಂಡಾಗ ಇತ್ತ ಮುರನ್ ಹಿಡಿದು ಚೂರು ಅಪ್ಲೋಡ್ ಮಂತೊಂದು ಬರೋದಿಲ್ಲ ದಾದ ಶಾರ್ಟ್ ವೀಡಿಯೋಸ್ ಇತ್ತನಲ್ಲ ಆ ಮಲ್ದಿನ ವೀಡಿಯೋಸ್ ಒಂಜಿ ಎಲ್ಲಿ ಕ್ಲಿಪ್ಸ್ ತಿತ್ತಿತ್ತನಲ್ಲ ಐನ್ ಅಪ್ಲೋಡ್ ಮನ್ಪುಣ ಈಗ ಸಾಂಗ್ ಪಾಡ್ದು ಅಪ್ಲೋಡ್ ಮಲ್ತ್ ಬಿಡೊಂದಿಲ್ಲ ದಾಯಪಂಡ ಎಂಕ್ ವ್ಯೂಸ್ಲ ಸಬ್ಸ್ಕ್ರೈಬರ್ಸ್ಲ ಅಗತ್ಯ ಇತ್ತನು ಸೊ ಅಂಚ ಅದು ಎಂಕ್ ಮೋನಟೈಸ್ ಆವಡು ಎನ್ನ ಯೂಟ್ಯೂಬ್ ಚಾನಲ್ ಎನ್ನ ಡ್ರೀಮ್ ಪಂಡ ಅವೇ ನನ್ನ ಉಪ್ಪುನ ಏನ ಡ್ರೀಮ್ ಇಂಕ ಉಪ್ಪುನಂಚಿನ ಡ್ರೀಮ್ ಮಾತ್ರ ಸಕ್ಸಸ್ಫುಲಿ ಕಂಪ್ಲೀಟ್ ಆಗ್ತದೆ ಸೊ ನನ್ನ ಉಪ್ಪುನಂಚಿನ ಒಂಜಿ ಡ್ರೀಮ್ ಪನ್ನಾಗ ಯೂಟ್ಯೂಬ್ಡು ಜನಕ್ಲಿಗೆ ಎನ್ನ ಗುರ್ತ ತಿಕ್ಕೊಡು ಎನ್ನ ತೂದಾನಗ ಪನೋಡು ಆ ಅಂಬಲ್ ಯೂಟ್ಯೂಬ್ ಮಲ್ಪುನಾಲ್ ಪಂದು ಒಂಜಿ ಪನೋಡು ಪಂದು ಒಂಜಿ ಪುದಾರ್ ಬೋರ್ಡು ಪಂದು ಒಂಜಿ ಆಸೆ ಅಂಚನೆ ಎನ್ನ ಪಪ್ಪಮ್ಮ ರೋಡ್ ಹಿಡ್ಕೊಂಡಾಗ ಲೆತ್ತಿದ್ದು ಇರು ಅಂಬಲ್ನ ಪಪ್ಪಮ್ಮ ತಪಂದು ಒಂಜಿ ಪನ್ಪುನೊಂಜಿ ಅವು ಒಂಜಿ ಪ್ರೌಡ್ ಫೀಲಿಂಗ್ ಬೋರ್ಡು ಅಂಚದು ಮಸ್ತ್ ಡ್ರೀಮ್ ಉಂಡು ಸೊ ಏಪ ಸಕ್ಸಸ್ ಆಪಂಡು ಗೊತ್ತಿದ್ದು ದಾಯ ಪನ್ನಾಗ ಒಂಜಿ ದಾದನ್ಲ ಸ್ಟಾರ್ಟ್ ಮಲ್ತೇರಿ ಇತ್ತ ಜಾಬ್ ಆದುಪ್ಪಡು ಯೂಟ್ಯೂಬ್ ಆದುಪ್ಪಡು ಓಲ್ ಆವಡ್ ಅಕ್ನ ಡ್ರೀಮ್ ಉಪ್ಪುನ ಅವು ಕಂಪ್ಲೀಟ್ ಆವಡು ಪಂದಂಡ ಐಟ್ ಮಸ್ತ್ ಅಪ್ ಆ್ಯಂಡ್ ಡೌನ್ಸ್ ಬರ್ಪುಂಡು ಲೈಫ್ ಪನ್ಪುನಲ್ಲ ಅಂಚನೆ ಲೈಫ್ ಓವರ್ ಆಂಡಲ್ಲಿ ಆಸೆ ಇತ್ತಂಡ ನಮಕ್ ಅವು ಬೋರ್ಡು ಬಂದು ಡ್ರೀಮ್ ಇತ್ತಂಡ ಸೊ ಐಟ್ ದಾದ ಪನ್ನಾಗ ನಮಕ್ ಅಪ್ ಆ್ಯಂಡ್ ಡೌನ್ ಬರೋದು ಉಪ್ಪುಂಡು ದಾಯ ಪನ್ನಾಗ ವರ ಅಪ್ ಓಪುಂಡು ಡೌನ್ ಬರ್ಪುಂಡು ಇತ್ತೆ ಲವ್ತ ವಿಷಯ ಲವ್ ಮ್ಯಾಟರ್ ಪನ್ಪುನಾಂಡ ಇತ್ತೆ ಲವ್ ಪುನಕ್ಲು ಇಂಚ ಪನ್ನಾಗ ಅಕಲ ಇಟ್ಲ ಅಂಚನೆ ಮ್ಯಾರೇಜ್ ಆಪೆರ ಇಜ್ಜ ಮ್ಯಾರೇಜ್ ಆಯ್ಬೇಕು ಜೋಕುಲ್ನ ಪ್ರಾಬ್ಲಮ್ ಅಂಚನೆ ಎನ್ನ ಯೂಟ್ಯೂಬ್ ದಾದ ಪನ್ನಾಗ ಮಸ್ತ್ ಅಪ್ ಆ್ಯಂಡ್ ಡೌನ್ಸ್ ಬರ್ತಂಡೆ ಸೊ ದಾದ ಪನ್ನಾಗ ಜನಕ್ಕುಲು ಫ್ರಂಟ್ ಎಡ್ಡೆ ಇತ್ತುನಲ್ಲ ಬ್ಯಾಕ್ಡ್ ಚೂರಿ ಪಾಡೊಂದು ಉಪ್ಪೆ ಯೂಟ್ಯೂಬ್ ಓಕೆ ಮನ್ಪು ಎಡ್ಡೆ ಅಂಚೆ ಈ ಶೋಕ್ ಅಪ್ಪು ಅಂಚೆ ಬ್ಯಾಕ್ಡ್ ಮಾತ್ರ ದಾದ ಮಾತ ಪನೊಂದು ಎನ್ನ ಬಗ್ಗೆ ದೂರ ಒಂದು ಮಸ್ತ್ ಎಂಕ ಕೆಬಿಗೆ ಬೂರ್ದನು ಅಲ್ಲಿಗೆ ಬೋರ್ಡ್ ಐತೆ ಯೂಟ್ಯೂಬ್ ಮನ್ಪುನ ಅಂಚೆ ಇಂಚ ಮಾತ ಪನ್ಪುನ ಮಾತಕ್ಕಲ್ಲ ಯಾನು ಏರೇನು ಪಂದು ಮೆನ್ಷನ್ ಮಲ್ದಿಜಿ ಮೂಲು ಸೊ ಅಲ್ಲಿಗೆ ಬೋರ್ಡ ಯೂಟ್ಯೂಬ್ ಮಲ್ಪುಡೇನ ಅಲ್ಲಿಗೆ ದಾಣಿ ಅಲ್ಲಿಗೆ ಬೇಳೆ ಪೋಪುಜಿ ಅಲ್ಲಿತ್ತೆ ಇತ್ತೆ ಒಂದು ಜನಕ್ಕೂ ಈಗ ಸಮಾಧಾನ ದಾಯಪನ ಏನು ವ್ಲಾಗ್ ಮಲ್ಪುಜಿ ವೀಡಿಯೋ ಮಲ್ಪು ದಾದನ ಆತನ ಬಳಿಗೆ ಇತ್ತೆ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದಿಚ್ಚ ಅಂಚೆ ಇಂಚ ಪಂದು ಮತ್ತು ಖುಷಿ ಟುಳ್ಳಿ ಸೊ ವ್ಲಾಗ್ ಸ್ಟಾಪ್ ಮಲ್ಪೆರ್ಲ ರೀಸನ್ ಇತ್ತಂಡು
ದಾದ ಬಣ್ಣಗ ಎಂಕ್ ಟೈಮ್ ತಿಕ್ಕೊಂದಿಜ್ಜಿ ದಾಪಣ ನಾನು ಕಾಂಡಿ 7 ಗಂಟೆ ಕೊಂಡ ಬಣ್ಣಗ 7 ಮಾತಾಪುಂಡು ಹೊರ 8 ಗಂಟೆಲ್ಲ ಹಾಕೊಂಡು ಅಂಚ ಅದು ಟೈಮ್ ತಿಕ್ಕುಜಿ ಬತ್ತದು ಫ್ರೆಶ್ ಅಪ್ ಆದ ತಿಂಡಿ ತಿಂದನಗನೆ ಫುಲ್ ಸುಸ್ತಾಪುಂಡು ಪೋಜೆಪ್ಪುನು ಬೊಕ ಕಾಂಡಿ ಕೂಡ ಲಕ್ಕುನು ಬೇಲೆ ಪೋಪುನು ಅವೇ ಆದುಪುನು ಇನ್ನು ಡೈಲಿ ರೊಟೀನೇ ಅವು ಆದುಪುನು ಏನು ಮಿನಿ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗನ ಈಜಿ ನಾವು ಡೈಲಿ ಮನ್ಪೇರೈತೆ ಗೆಟ್ ರೆಡಿ ವಿತ್ ಮೀ ಅವಳ ಮನ್ಪುಗನ ಬಟ್ ಟೈಮ್ ತಿಕ್ಕುಜಿ ದಾದ ಮನ್ಪು ಯಾನ್ ಲಕ್ಕನಗನೆ ಪುರ್ತಾಪುಂಡು ಅವಳ ಇತ್ತೆ ವಿಂಟರ್ ಸೀಸನ್ ಲಕ್ಕೆರ್ನೆ ಆಪುಜಿ ದಾದ ಪನ್ಪುಂಡು ಲಕ್ಕಗ ಪಂದು ಮಲ್ಪುನ ಕೂಡ ನಿದ್ರೆ ಬರ್ಪುಂಡು ಅಡಿಗೆ ಬೂರುಂಡು ಸೊ ಅಂಚಪುನಾಗ ಎನ್ನ ಎದುರುಡು ಎಡ್ಡೆ ಪಾತಿರ್ದು ಪಿರಾಡು ಚೂರಿ ಪಾಡುವೇರು ಆಂಡ ಆ ಜನಕ್ಕಲ್ನ ನಡುಟ್ಟು ಒಂಜಿ ಜನ ಎಂಕ್ ಇತ್ತೆಲ್ಲ ಸಪೋರ್ಟ್ ಮಾಡ್ತೊಂದು ಉಳ್ಳೇರು ಪಣ್ಣಾಗ ಮಸ್ತ್ ಖುಷಿ ಆಂಡ್ ಸೊ ಅಕ್ಕಲ್ನೆಲ್ಲ ವ್ಲಾಗ್ ಉಂಡು ಸೊ ಸ್ಟಾರ್ಟ್ ಮಾಡ್ತೀನಿ ಅಕ್ಕಲು ಪಂಡ ಒಂಜೇ ಜನ ಏರ್ ಪಂದ ನಾನು ಇತ್ತೆ ಮೆನ್ಷನ್ ಮಾಡ್ಬೋದು ಲಾಸ್ಟ್ ಮುಟ್ಟ ತೂಲೆ ಸೊ ಆ ಜನ ದಾದ ಪಣ್ಣಾಗ ಎನ್ನ ವ್ಲಾಗ್ ಆ ಜನಲ ವ್ಲಾಗ್ ಮಲ್ತೊಂದುಂಡು ಆರ್ನೇಟ್ಲ ಮಸ್ತ್ ಸಬ್ಸ್ಕ್ರೈಬರ್ಸ್ಲ ಉಳ್ಳೇರು ವೀಡಿಯೋಸ್ಲ ಅಪ್ಲೋಡ್ ಮಲ್ತೊಂದುಲ್ಲೇರು ಆರೆಗ್ಲ ಅವರ ಪುರ್ಸೊತ್ತಿಕ್ಕುಜಿ ಆಂಡಲ ಎನ್ನ ಪಂಡ ಯಾನು ಮೋಟಿವೇಟ್ ಆತೀನಿ ಒಂಜಿ ಒಮ್ಮೇರು ವ್ಲಾಗ್ ಮಲ್ತೊಂದುಲ್ಲೇರು ಸೊ ಒಮ್ಮೇರು ನಾ ವ್ಲಾಗ್ ತುದಿ ಯಾನ್ ಸ್ಟಾರ್ಟ್ ಮಲ್ಪೊಡು ರೆಡಿ ಆಯ್ತೀನಿ ವ್ಲಾಗ್ ಮಲ್ಪುಗ ಅಂಚೆ ಇಂಚಪ್ಪ ಸೊ ಆಣಿ ಸ್ಟಾರ್ಟ್ ಮಾಡ್ತೀನಿ ಎನ್ನ ಜನ ಇಡೇ ಮುಟ ಬರ್ತಂಡೆ ಸೊ ಎಂಕ್ ಯಾನಿನ್ ನಿಜ ಆ ಜನ ಎಂಕ್ ಸಪೋರ್ಟ್ ಮಾಡ್ಕೊಂಡು ಬಂದು ಆ ಜನ ಬೇತಿ ಏರ್ಲತ್ತು ಎನ್ನ ಒಂಜಿ ಸೀನಿಯರ್ ಅಶು ಬಂದು ಸೊ ಆರ್ನಲ್ಲ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಕೋಸ್ಟಲ್ ಮೀಡಿಯಾ ಬಂದು ಅಶ್ವಿನ್ ಕಯ್ಯಾರ್ ಬಂದು ಸೊ ಕೇರಳದಾರ ಸೊ ಆರ್ನಲ್ಲ ವ್ಲಾಗ್ ಮಲ್ತೊಂದು ಆರ್ನ ಸಿಸ್ಟರ್ಲ ಐತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ದೇರು ಆಂಡ್ ದಾದ ಬಣ್ಣಗ ಯಾನು ಅವ್ರು ಇಂಚ ಮೆಸೇಜ್ ಮಲ್ತೊಂದು ಇತ್ತೀರಿ ಇಂಕ್ ಬಟ್ ದಾದಾನ್ ಬಣ್ಣಗ ಮೂರನೇ ಒಂಜಿ ದಿನ ಒಂಜಿ 8 o'clock ಸಮಥಿಂಗ್ ಅಂದು ಯಾನು ಜೆಪ್ಪೆರೆಪ್ಪರ್ ಅಂತ ಪಿದರ್ದೀನಿ ಸೊ ದಾದ ಬಣ್ಣಗ ಅಮ್ಮ ಫೋನ್ ಪತ್ತೇರು ಒಂದು ಇತ್ತೇರ ಎಂಕ್ ಕಾಲ್ ಬತ್ತುಂಡು ವಾಟ್ಸಪ್ ಕಾಲ್ ಬತ್ತುಂಡು ಬಟ್ ಅಪ್ಪಗನೆ ಕಟ್ಟನ್ ಸೊ ಯಾನ್ ಪೋದು ದಾನಿ ಕಾಲ್ ಮಾಡ್ತೀನಿ ಎಂದು ಕೇಂದ್ರೆ ಫೋನಾಗ ವಾಯ್ಸ್ ಮೆಸೇಜ್ ಇಲ್ಲ ಬೊಕ್ಕ ಒಂಜಿ 4 ಮೆಸೇಜ್ ಇತ್ತನು ಸೊ ನಿಕ್ಲೆ ಪನ್ಪೆ ದಾದ ಮೆಸೇಜ್ ಬಂದು ಎಂಕ್ ಅವು ಒಂಜಿ ದಾದನ ಮಸ್ತ್ ಪ್ರೀಶಿಯಸ್ ಬಂದೆ ಅಂಡ್ ಆ ಟೈಮ್ ಸೊ ದಾದ ಪನ್ನಿಕ್ಲೆ ಪನ್ಪೆ ಸೊ ದಾದ ಪನ್ನಾಗ ಫಸ್ಟ್ಗೆ ಬತ್ತೀನಿ ದಾದ ಪಣ್ಣ ಓ ನಿಂಡೆಲಿ ಒಂದು ಚೆಲ್ಲ ನಿಂಡು ಅಂದು ಬತ್ತನು ನಿಂಡ ಒಂಜಿ ಪಂಡ್ರೆ ಉಂಡು ಅಂದು ಬತ್ತನು ಸೊ ವಾಯ್ಸ್ ಮೆಸೇಜ್ ಸೊ ಯಾನ್ಕೆಂಡೆ ದಾದ ಪನ್ಲೆ ದಾದ ಐಕ್ ಅವು ಒಂಚು ವಾಯ್ಸ್ ಕಡುಬುಡ್ದಿತ್ತಾರೆ ಸೊ ಯಾನ್ ಜಸ್ಟ್ ಕೆಬಿಕೋರಿ ಮೆಲ್ಲ ಕೆಬಿಕೋರು ಸ್ಲೋದಿದು ಇಂಚೆ ಕೆಬಿಕೋರಿ ಬಟ್ ಇನ್ ದಾಲ ಇಟ್ಟು ಅರ್ಥನೇ ಆತಿಸ್ ದಾಲ ಪಣೊಂದುಂಡು ಪಂದೆ ಗೊತ್ತಾಯ್ತು ಯಾನಿನ್ ದಾದ ಪನ್ನಾಗ ಇದು ಎಂಕ್ ಮಸ್ತ್ ಜನ ವಾಯ್ಸ್ ಆಡಿಯೋ ಕಡಪುರ್ದು ಪನ್ಪೇರು ಒಂಜಿ ಎಂಕ್ ಎಡಿಟ್ ಮಲ್ತುಕೋರು ಎಂಕ್ ಡ್ಯಾನ್ಸ್ ಉಂಡೆಲ್ಲ ಅಂಚ ಎನ್ನ ಮೈಂಡೆಡ್ ಬತ್ತಿನ ದಾದ ಪನ್ನಾಗ ಅಕ್ಲಿಗೆ ಓಲೋ ಫಂಕ್ಷನ್ ಉಂಡು ಐಕೆ ಎಂಡ ಪನ್ನ ಆರ್ಲ ಮಲ್ಲ ಎಡಿಟರ್ ಸೊ ಯಾಂದಾಯ ಅಂಚ ಮಲ್ತೇನೆ ಗೊತ್ತಿದೆ ಸೊ ಯಾಂದದ ಮಲ್ತೆ ಪನ್ನಾಗ ಓಕೆ ದಾದ ಪನ್ಲೆ ಬನ್ನು ಸೊ ಆರು ಪಂಡಿರು ಒಂಜೆ ಪಣ್ಣೆ ಈ ಫುಲ್ ಅದು ಸಾಂಗ್ ಏನು ನಿಕ್ಕೋಸ್ಕರ ಮಲ್ತದೆ ಪಂದ ಯಾನು ದಾದ ಮಾರಿ ಸಾಂಗ್ ಜಸ್ಟ್ ಫುಲ್ ಸೌಂಡ್ ದೀದು ಕೆಬಿ ಕುರ್ಪ ಬೇರು ಎಣ್ಣ ಪುದರ್ ಪಂದು ಎಣ್ಣ ಬೇಲೆದ ವಿಷಯ ಪ್ಲೇಸ್ದ ವಿಷಯ ಯೂಟ್ಯೂಬ್ದ ವಿಷಯ ಮಾತು ಸೇರ್ಪದೊಂಜಿ ಸಾಂಗ್ ಮಲ್ದೇರು ಮಸ್ತ್ ಖುಷಿ ನಮನಗ ಲೈಫ್ ಎಣ್ಣಿದಿಜ್ಜಿ ಎನ್ನ ಈತ್ ಜನ ಎಂಕ್ ಪಿರವುಡು ಪಣೊಂದುಳ್ಳೇರು ಪಂದನಗ ಈ ಜನ ಎಂಕ್ ಈತಲ ಸಪೋರ್ಟ್ ಮಲ್ತೊಂದುಂಡು ಪಂಡ ಮಸ್ತ್ ಖುಷಿ ಆಂಡ್ ಅಶು ಅಣ್ಣಗ ಫುಲ್ ಥ್ಯಾಂಕ್ಸ್ ಬಂದೆ ದಾದ ಪಣ್ಣಾಗ ಸಾಂಗ್ ನಿಕ್ಲೆಗ್ಲ ಹೊರಕ್ಕೆ ಏನು ಪಾವೆ ತೂಲೆ ಸುಧೀಶ ನಮ ಮೋಕೆದ ಸುಧೀಶ ತುಳುನಾಡದ ಪೆರ್ಮೆದ ಪೊನ್ನು ನಮ್ಮ ಮೋಕೆದ ಯೂಟ್ಯೂಬರ್ ಜಂಬೂಗುಡ್ಡೆಡ ಇಲ್ಲದ ಮಗಳ ಯೂಟ್ಯೂಬರ್ ನಮ್ಮ ಮನಂಗೆಂಡ್ಯ ಸುಧೀಶ ತುಳುನಾಡದ ಮೋಕೆದ ಸುಧೀಶ ಮೋಕೆದ ಮಗಳ ಸುಧೀಶ ಯೂಟ್ಯೂಬರ್ ತುಳು ಮಟ್ಮಲ್ತಿದ್ದು ತುಳುನಾಡ ತುಡರಾಯ ಕಷ್ಟಡಿತ್ತಿನ ಬಂಧುಳೆನ್ನೋ ಕೆಡುತ್ತೂ ಮೋಕೆದ ದಾರಿ ಹಾದಿ ಕೊಯ್ಯುತ್ತ
ತಾಯ ಕೆರಾಕೆ ದೀನೆನ್ ಮಲ್ತೆ ಮೋಕೆನ್ ಕಡೆಯ ಅಂಚನೆ ಈ ಪದ್ಯ ಬರೀನ ಅಶ್ಯನ್ ಕೈಯಾರ್ ಪಂಪಿನಿ ದಾದಂದು ಕೊಂಡನಿ ಕುಳಿತ್ನೆಟ ಭಾಳೋ ಮಲ್ತಿ ಜಿಂದ ಇತ್ತನೆ ಮಲ್ಪುಲೆ ಸುಧೀಶ ಸುಧೀಶ ತುಳುನಾಡದ ಮೋಗೆದ ಸುಧೀಶ ಮೋಗೆದ ಮಗಳ್ ಸುಧೀಶ ತುಳುನಾಡದ ಮೋಗೆದ ಹೊಯ್ದು ಹೊಯ್ದು ಸುಧೀಶ ಸುಧೀಶ ನಿನ್ನ ಹಾಡು ಹೃದಯದ ದಾರಿ ತೋರಿಸು ಕಾಲ್ ಬರೋದು ನೋಡು ಒಂದಿಲ್ಲ ಕಂಟಿನ್ಯೂ. ಮೋಗೆದ ಸುಧೀಶ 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 ತುಳುನಾಡದ ಮೋಗೆದ ಸುಧೀಶ ಮೋಗೆದ ಮಗಳ ಸುಧೀಶ. ಸೊ तू यार आता मस्त ಎಮೋಷ್ನಲ್ ಆದಿತ್ತೆ. ಸೊ ಎಂಕ್ ದಾದ ಪನೋಡು ದಾದ ಅಂದ್ರೆ ಯಾನು ಒಂಜಿ ಏತು ಮೆಸೇಜ್ ಪಡ್ದು ಕೂತುನಿ. ಥ್ಯಾಂಕ್ ಯು ಸೋ ಮಚ್ ಅಶು, ಥ್ಯಾಂಕ್ ಯು ಸೋ ಮಚ್ ಅಶು. ಇವು ಪಂಡ ದಾದ ಪಣ್ಣಗ ಯಾನು ದುಂಬು ಮಸ್ತ್ ಜನ ಟೆಂಚ ಪನ್ನೊಂದಿತ್ತು ಎನ್ನ ಬಗ್ಗೆ ಒಂಜಿ ಪದ್ಯ ಮನ್ಪುಲೆ ಎನ್ನ ಬಗ್ಗೆ ಏರ್ಲ ಓಕೆ ಪನ್ನೊಂದಿತ್ತೀರು. ಬಟ್ ಎನ್ನ ಫ್ಯಾಮಿಲಿ ಇಲ್ಲ ಏರ್ಲ ಸಾಂಗ್ ಪನ್ಪುನಕಲ್ಡ ಮತ್ತೆ ಪಂದಿತ್ತು. ಬಟ್ ಇಜ್ಜಿ ಏರ್ಲ ಮನ್ ಬಟ್ ಇಂದೊಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಏನು ಪಂತಿನ್ಲ ಇಜ್ಜಿ ದಾಲ ಇಜ್ಜಿ ಸಡನ್ ಅದು ಯೋ ದೇವರೇ ಫುಲ್ ಎಮೋಷ್ನಲ್ ಅದು ಪೋಯಾನು. ಸೊ ಅಂಚಾದ ಥ್ಯಾಂಕ್ ಯು ಸೋ ಮಚ್ ಅಶ್ವಿನ್ ಕಯ್ಯರ್. ಸೊ ಇಂದು ದಾದ ಪಣ್ಣಗ ಅದು ಸಾಫ್ಟ್ವೇರ್ಡ್ ಮಲ್ದಿನಿಗೆ 6 ಪಂಡಿನ ಅತ್ತಾಂಡಲ್ಲ ಬಟ್ 6 ಸಾಫ್ಟ್ವೇರ್ಡ್ ಇಂಚ ಬರೆದು ಸೊ ಅವು ಕನ್ವರ್ಟ್ ಆಯ್ನಿ ಸಾಂಗಿಗೆ. ಸೊ ಮಸ್ತ್ ಖುಷಿ ಅಂಡ್ ಅಂಚಾದ ಎಂಕ್ ಸಪೋರ್ಟ್ ಮಲ್ತಿಲಕ 6ನ ಚಾನಲ್ನ ಸಪೋರ್ಟ್ ಮಲ್ಪೋಡು. ಸೊ ತೂಲಿ ಇಂದು ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ 6ನ ಚಾನಲ್ಗಳ ಅಂಜನೆ ನಿಕ್ಲೆಗೆ ಯಾನು ಕಮೆಂಟೆಡ್ ಪಿನ್ ಮಲ್ತುಪ್ಪೆ 6ನ ಚಾನಲ್ನ. ಸೊ ಐಕ್ಬೋದು ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊ ಅರೆಗ್ಲ ಸಪೋರ್ಟ್ ಮಲ್ತೊಂದು ಬಲ್ಲೆ ದಾಯ ಪಣ್ಣಾಗ ಎಂಕಲ್ಲೇನು ಆತ್ ಮಿತ್ತು ಕನವಡಾಂಡ ಆರೆಂಡ್ಲ ಯಾನು ತಿರ್ತು ಪಾಡ್ರಿ ಎಂಕಿ ಸ್ಟೇಜ್. ಸೊ ಎನ್ನ ಅಶ್ವಣ್ಣನ ನಿಕ್ಕಲ್ಲ ಸಪೋರ್ಟ್ ಮಲ್ತದ ಅರೆಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ 6ನ ವೀಡಿಯೋಸ್ಲ ತುಲೆ ಮಸ್ತ್ ಎಂಟರ್ಟೈನ್ ಉಂಡು. 6ನ ಅಕ್ಕನಲ ಚಾನಲ್ ಉಂಡು ಐನ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಯಾನು ಈ ವ್ಲಾಗ್ ಮಲ್ಪೋಡು ಬಂದು ಮುರಾಣಿ ಹಿಡಿದು ವೆಯ್ಟ್ ಮಲ್ತೊಂದಿಲ್ಲ ಹಿಂಗೆ ಮುರಾಣಿ ಟ್ಯೂಸ್ಡೇ ಬರ್ತೀನಿ ಈ ವಿಡಿಯೋ ಆಡಿಯೋ. ಸೊ ಅಂಚಾದ ಮುರಣಿ ನೆಕ್ಸ್ಟ್ ಡೇ ಮಲ್ಪೋಡು ಬಂದು ವ್ಲಾಗ್ ಏನೇನಾಗ ಹಿಂಗೆ ಟೈಮೇ ತಿಕ್ಕೀಜಾಂಡ್. ಸೊ ಅಂಚೆ ಯಾನು ಆಡಪಂಡು ಹೆಂಗೆ ಈ ವ್ಲಾಗ್ ಮಲ್ಪೋಡೆ. ಸೊ ಯಾನು ಸಂಡೇ ಫ್ರೀ ಅದು ಮಲ್ಪೆ ಬಂದು. ಸೊ ಇನಿ ಸಂಡೇ ಅಂಚದು ಇನಿ ಮಲ್ದೆ ಯಾನು ನಾನು ಅಪ್ಲೋಡ್ ಮಲ್ಪೆ ನಿಕ್ಕಲ್ಲ ಈ ವ್ಲಾಗ್ ತುಲೆ ಅಂಚೆ ನೆನ್ನೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆರೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಬಾಯ್.